ಇತ್ತೆ ಎಂಕ್ ಪಂಡ್ರೆ ಮದತ್ ಪುಂಡು. ಉಂದು ದಾದ ಗೊತ್ತುಂಡೆ, ಉಂದು ಆಕ್ಚುಲಿ ಕೊಟ್ಟಿಗೆ ಕೊಟ್ಟೆ ಪನ್ಪೇರು. ಎಂಕಲ್ನ ದುಂಬು ಪೆತ್ತ ಇತ್ತಂಡು, ಮೂಜಿ ಪೆತ್ತ ಇತ್ತಂಡು ದುಂಬು ಯಾನ್ ಪುಟ್ಟುನ ಟೈಮ್. ಸೊ ಒಂದು ದುಂಬುದ ಕಾಲ ಇರ್ತುಲ್ಲ. ಒಂದು ಇಲ್ಲಾಗ ಏತ್ ವರ್ಷ ಅಂಡ್ ಗೊತ್ತುಂಡೆ, 2001ನೇ ಇಸ್ವಿಡ್ ಕಟ್ಟಿದಿನ ಇಲ್ಲ. ಸೊ ಇನ್ನಿಕ್ 25 ವರ್ಷ ಅಂಡ್ ಈ ಇಲ್ಲಾಗ. ದುಂಬುದ ಕಾಲದ ಭಟ್ರನಕಲ್ನ ಇಲ್ಲಿ ಎಂಚ ಪಂಡ ಒಂಜಿ ದೇವೆರ್ನ ಕೋಣೆ ಸಪರೇಟ್ ಒಂಜಿ ಇಪ್ಪುಂಡು. ಐಕ್ ಏನಪಂಡ ಒಂದು ಹಾಲ್, ಐಕ್ ಪಡ್ಸಲೆ ಪನ್ಪಿನ ಎಂಕಲ್ನ ಐಟ್ ಅತ. ಒಂದು 2022 ಎಂಕುಲು ಈ ಇಲ್ಲು ಬುಡ್ತೀನಿ. ಸೊ ಅದಗ ಪಾದ ಕ್ಯಾಲೆಂಡರ್ ನನ್ಲ ಉಂಡು. ಹರೇ ರಾಮ್ ಹರೇ ಕೃಷ್ಣ. ಸೊ ನಿಕುಲು ಮಾತೆರೆಗ್ಲ ಎಂಕಲ್ನ ಚಾನೆಲ್ ಕುಡೋರ ಸ್ವಾಗತ. ಸೊ ಮಸ್ತ್ ದಿನ ಅಂಡ್ ಎಂಕುಲು ಫುಲ್ ಟೂರಿಸಮ್ ದನೆ ವೀಡಿಯೋಸ್ ಬರೋಂದಿತ್ತಂಡು. ಸೊ ಮಸ್ತ್ ಜನ ತೂವೊಂದಿತ್ತಾರೆ. ಸೊ ಮಸ್ತ್ ಖುಷಿ ಅಂಡ್. ಆ್ಯಂಡ್ ಇನಿ ಎಂಕುಲು ಕರೆಕ್ಟ್ ಆದ್ ಕುಡೋರ ನಮ್ಮ ಡೈಲಿ ಲೈಫ್ದ ಒಂಜಿ ವಿಡಿಯೋ ಮಲ್ಪುಗ ಪಂದ್ ಇತ್ತೆ ಕೂಡ ಬೈದ. ನಿಕುಲು ತೂವೊಲಿ, ಎಂಕುಲು ಇನಿ ಬೈದಿನ ಒಂಜಿ ಜಾಗ ಎಂಚ ಉಂಡು ಬಂಡ, ಎಂಕುಲು ಒಂಜಿ ಕಡೆಕ್ ಇನಿ ಬೈದ. ಸೊ ಉಂದು ಎಂಕಲ್ನ ಜಾಗ ಎಂಚ ಉಂಡು, ಯಾನ್ ಪುಟುದು ಬೆಲೆತಿನ ಜಾಗ ಉಂದು. ಸೊ ಈ ಜಾಗಡ್ ತೂವೊಲಿ ನಿಕುಲು, ಎದುರುಡು ಕಾಮಿನಿ ನದಿ ಪರತೊಂದುಲ್ಲೋಲು. ಅಂಚೆನೆ ಸರಿಸಮವಾದ ಎನ್ನ ಎಡ ಸೈ ಎಡಬಲಕ ಬತ್ತಂಡ ಸಮುದ್ರ ದೇವನ ಒಂಜಿ ಆರ್ಭಟಕ್ಕೆ ಏನುಲಿ ನಿಕುಲು. ಸೊ ಅಂಚಾದ ನಿಕಲೆಗೆ ಎನ್ನು ಇತ್ತು ದಾದ ಪಂಡ, ಎನ್ನ ಎಡ ಸೈಡ್ ಸಮುದ್ರ ಉಂಡು, ಎನ್ನ ಎದುರುಡು ಇಪ್ಪುನು ಕಾಮಿನಿ ನದಿ. ಸೊ ಐತ ನಡು ಟಿಪ್ಪುನು ಯಾನ್ ಪುಟದ ಬೆಲೆ ತಿನ್ನ ಒಂಜಿ ಜಾಗ್. ಬಲೆ ನಿಕಲೆನ್ ಲೆತೊಂಬೊಪ್ಪೆ. ಒಂದಿತ್ತೆ ದಾದ ನಿಕಲೆ ಮುಲ್ಪ ಖಾಲಿ ಜಾಗ ತೋಜೊಂದುಂಡು. ಮುಲಿತೆ ಆಕ್ಚುಲಿ ದಾಲೆ ಜವಲಂಜಿ ಗುವೆಲ್ ತೋಜುಂಡು, ಗುವೆಲ್ ತೋಜುಂಡು ನಿಕಲೆಗ್. ಸೊ ಆ ಗುವೆಲ್ದ ಬರಿಟೆ ಎತ್ತಿನ ಎನ್ನ ಅಜ್ಜನ ಇಲ್ಲು, ಎನ್ನ ಪೊಪ್ಪ ಚಿಕ್ಕಪ್ಪನಕುಲು ಪೂರ ಪುಟದ ಬೆಲೆತಿನ ಇಲ್ಲು ಮುಲ್ಪನ ಇತ್ತು. ನಾಂಡ ಅವು ದಾದ ಪಂಡ ಅವು ಮಣ್ಣದ ಗೋಡೆಡ್ ಮಲ್ತಿನಿಲ್ಲ. ಅದಾಗ ಅದಾಗ ಕಾಲಡು, ದುಂಬುದ ಕಾಲಡು ಮಣ್ಣದ ಗೋಡೆಡ್ ಮಲ್ತಿನ ಇಲ್ಲ. ಅಂಚಾದ ಅವು ಇತ್ತೆ ಬೂರ್ದು ಪೋತುಂಡು. ಗುವೆಲ್ ಒಂಜಿ ನಲ್ಲ ಅಂಚೆನೆ ಉಂಡು. ಸೊ ಎನ್ನ ಅಜ್ಜನ ಇಲ್ಲದ ಎಂಕಲ್ನ ಎಂಚ ಇತ್ತಂಡು ಪಂಡ, ಎಂಕಲ್ನ ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಲೆಕ್ಕ. ಎನ್ನ ಅಜ್ಜನೆಲ್ಲ ಮುಲ್ಪ, ಎಂಕಲ್ನೆಲ್ಲ ಮೂಲು, ಎನ್ನ ಮಾಮಿನಿಲ್ಲ ಎದುರುಡು, ಕುಡೊಂಜಿ ಮಾಮಿನಿಲ್ಲ ಸೈಡ್ ಅಂಚ. ಇನಿ ನಿಕಲೆ ರಿಯಲ್ ಆದ್ ವಿಶು ಎಂಚೆತ್ತೆ, ವಿನಿಶ್ ಎಂಚೆತ್ತೆರು, ಅಕುಲು ಬೆಲೆತಿನ ಜಾಗ ಒಲ್ಪ ಪಂದ್, ಆ ಇಲ್ಲು ಓಲು ಪಂದ್ ಅವನ ಎಂಕುಲು ಇನಿ ತೋಪ. ಬಲೆ ಪೋಯಿ ಇಲ್ಲ ದುಲಾಯ್ತು. ಫುಲ್ ಬಲ್ಲೆ ಆತಂಡೆ. ಎಂಕುಲು ಪೂರ ಇಜ್ಜಾತ ಮುಲ್ಪ, ಅಂಚ ಫುಲ್ ಬಲ್ಲೆ ಆದ್ ಪೋತುಂಡು. ಒಂಜಿ ಎಂಕಲ್ನ ಇಲ್ಲು ಅಲ್ಲ ಎದುರು. ಸೊ ಇಲ್ಲದ ಪುದರ್ದಾದ ಗೊತ್ತಿಲ್ಲ, ಎಂಕಲ್ನ ದುಂಬುದ ಇಲ್ಲದ ಪುದರ್ ಶ್ರೀ ವೈಷ್ಣವಿ. ಸೊ ತುಲಾಯ್ಪೋಯ ಇಲ್ಲ ತುಲಾಯ್ಪೋಯ. ಸೊ welcome to Vishu ವಿನಿಶ್ನ ಇಲ್ಲಕ್ ಬನ್ನಿ ಇಲ್ಲ. ಸೊ ಇಲ್ಲಿ ದಾದಾತನ್ ಬಂಡ, ಎಂಕುಲು ಆಕ್ಚುಲಿ ಕರೆಕ್ಟ್ ಆಗಿ ತಗೊಂಡಂಡ ಒಂದು ಜಾಗಿನ ಎಂಕುಲು ಸೇಲ್ ಮಲ್ತಾ ಇರ್ತಾನೆ. ಸೊ ಅಂಚ ಆಂಡಲ ನಿಕಲಿಗೆ ಎಂಕುಲು ತೋಪದ ಜೊತೆ ಎಂಕಲ್ನ ದುಮ್ಮದ ಪರ ಇಲ್ಲ ಎಂಚ ಎತ್ತಂಡು. ಇತ್ತದೆಲ್ಲ ನಿಕುಲು ಮಾತೆಲ್ಲ ತೋತಾರೆ, ಬಟ್ ಎಂಕುಲು ಪುಟದ ಬೆಲೆತಿನ ಇಲ್ಲಿ ಎಂಚ ಎತ್ತನ ಪಂದ್ ನಿಕಲಿಗೆ ಏರೆಗ್ಲ ಎಂಕುಲು ತೋಪದ ಜೊತೆ. ಸೊ ಐಕೋಸ್ಕರ ಪಂದ್ ಇಡೆಗ್ ಕೂಡ ಎಂಕುಲು ಬರ್ತೀನಿ. ಒಂದು ಆಕ್ಚುಲಿ ಆಲ್ರೆಡಿ ಎಂಕುಲು ಸೇಲ್ ಮಲ್ದ ಒಂದು ಜಾಗನ, ಬಟ್ ಎಂಕಲ್ ಇಲ್ಲಿ ಎಂಚ ಎತ್ತಂಡು ಪನ್ಪ. ಇಲ್ಲ ದುಲೈ ಬನ್ನ ತುಲೆ ಒಂಜಿ ಮಲ್ಲ ಹಾಲ್ ತಿಕ್ಕುಡು. ಅಡ ಒಂದು ಸಿಮೆಂಟ್ ಸೀಟ್ ಪಾರ್ದಿತ್ತ, ಬಟ್ ಅವು ಒಂಚೂರು ಅಲ್ಪ ಉಂದಾದ್ ದಾದಾದ್ ಲೀಕೇಜ್ ಆದ್ ಒಂಚೂರು ಬೂರ್ದುಂಡು ಅಲ್ಪ. Then ಉನ್ನೆಕಲ್ನ ಹಾಲ್. ಸೊ ಹಾಲ್ ಹಿಡ್ದು ಬೊಕ್ಕ ಉಲಾಯಿ ಪೋನಗ ದುಂಬುದ ಕಾಲದ ಭಟ್ರನಕಲ್ನ ಇಲ್ಲಿ ಎಂಚ ಪಂಡ ಒಂಜಿ ದೇವೆರ್ನ ಕೋಣೆ ಸಪರೇಟ್ ಒಂಜಿ ಇಪ್ಪುಂಡು. ಐಕ್ ಏನ ಪಂಡ ಒಂದು ಹಾಲ್ ಐಕ್ ಪಡ್ಸಲೆ ಪನ್ಪಿನ ಎಂಕಲ್ ನೈಟ್ ಅತ. ಅಂದ್. ಪಡ್ಸಲೆ ಪನ್ಪೇರ್ ಐಕ್. ಸೊ ಬೊಕ್ಕ ಅಡಿಪಿಲ್ ಪನ್ಪೇರ್, ಅಡಿಪಿಲ್ ಪನ್ಪಿನ ಕಿಚನ್. ಸೊ ಕಿಚನ್ ಅಡಿಪಿಲ್ ಪನ್ಪೇರ್, ದೇವೆರ್ನ ಕೊನೆಗೆ ಪಡ್ಸಲೆ ಪನ್ಪಿನ. ಸೊ ಇತ್ತದ ಕಾಲಡ್ ಪೂರ ಏನ ಪಂಡ ಒಂಜಿ ಇಲ್ಲದಲ ಒಂಜಿ ಕಿಂಜ ರೂಮ್ ಇಪ್ಪುಂಡು. ಬಟ್ ಎಂಕಲಂತ ದೇವೆರ್ನ ಕೊನೆ ಏತ್ ಮಲ್ಲ ಉಂಡು ಪಂದ್ ಬಲ್ಲಿ. ಒಂದು ಆಕ್ಚುಲಿ ಎಂಕಲ್ನ ದೇವೆರ್ನ ಪೀಠ ಇತ್ತಂಡು ಮುಲ್ಪ ಒಂದೇ ಸೇಮ್ ಜಾಗಡ್. ಸೊ ಒಂದು ಎಂಕಲ್ನ ದೇವರನ ಕೋಣೆ ಮಿತ್ತದಲ್ಲಿ ಒಂದು ಆಕ್ಚುಲಿ ಅಟ್ಟ ನೆಟ್ಟಿತ್ತ ದಾಲಿಂಚಿ ಪೂರ ಎಂಕುಲು ಖಾಲಿ ಮಲ್ದ, ಬಟ್ ಅಟ್ಟ ಪೂರ ಎಲಂಚಿ ಉಂಡು. ಸೊ ಒಂದು ಎಂಕಲ್ನ ಪಡ್ಸಲ್ಲ ಮುಲ್ಪ ಪೂಜೆ ಪುನಸ್ಕಾರ ಪೂರ ಮೂಲೆ ಮಲ್ತೊಂದಿತ್ತೀನಿ. ಸೊ ಒಂದು ದುಂಬುದ ಕಾಲ ಇಡ್ತುಲೆ ಒಂದು ಇಲ್ಲ ಏತ್ ವರ್ಷ ಅಂಡ್ ಗೊತ್ತುಂಡೆ, 2001ನೇ ಇಸ್ವಿ ಕಟ್ಟಿದಿನ ಇಲ್ಲ. ಸೊ ಇನ್ನಿಕ್ 25 ವರ್ಷ ಅಂಡಿ ಈ ಇಲ್ಲಾಗ. ಸೊ ಒಂಜಿ 25 ವರ್ಷ ಪಿರವುದ ಇಲ್ಲೊಂದು. ಸೊ ನೆಕ್ಸ್ಟ್ ಎಂಕಲ್ನ ನೆಟ್ ಏನ ಪಡ್ಸಲ ಪಂಡ ದೇವೆರ್ನ ಕೋಣೆ, ಒಂದು ದೇವೆರ್ನ ಕೋಣೆಡೆ ಒಂಜಿ ಅಟ್ಯಾಚ್ ಆದ್ ಕೂಡ ಒಂಜಿ ರೂಮ್ ಉಂಡು. ಒಂಜಿ ರೂಮ್ ಉಂಡು ಪಂಡ ಇಲ್ಲಡ್ ಐತೆ ಪೂಜೆ ಪುನಸ್ಕಾರ ಪೂರ ಆವೊಂದಿಪ್ಪುಂಡತ್ತ. ಸೊ ಪೂಜೆ ಪುನಸ್ಕಾರ ಆನಗ ಅಂತೆ ಸಾಮಾನ್ ಪೂರ ರೆಡಿ ಮಲ್ಪು ನಾವು ಪತ್ತಾರೆ ಪಂದ್ ಒಂಜಿ ಒಂದೊಂಜಿ ದೇವರ್ನ ಕೊನೆಗೆ ಅಟ್ಯಾಚ್ ಆದ ಒಂದು ಒಂದು ಬೆಡ್ರೂಮ್ ಅತ್ತು. ಸೊ ಒಂದೊಂಜಿ ರೂಮ್ ಅಲ್ಲಿ ಒಂದು ದಿಕ್ಕೆಲ್ ಪೂರ ಉಂಡು. ಸೊ ಮಡೀಟ್ ಪೂರ ಇತ್ತೆ ಶ್ರಾರ್ದ ಪೂರ ಇಪ್ಪನಗ ಸೊ ನಮಕ್ ನೈವೇದ್ಯ ಪೂರ ಮಲ್ಪೋಡ ಹಾಕೊಂಡು ಮಡೀಟ್. ಸೊ ಐಕ್ ಪಂದ್ ಒಂದು ಪೂರ ಒಂದೊಂಜಿ ರೂಮ್ ಅಂಚೆ ಎಂಕುಲು ಯೂಸ್ ಮಲ್ತಾನಿತ್ತ. ಸೊ ಇತ್ತ ಕಿಚನ್ ಪೋಯ್ ನಮ್ಮ ಒಂದು ಆಕ್ಚುಲಿ ಎಂಕಲ್ ಒಂಜಿ ಶಾಕಿಸ್ ಒಂದು ದುಂಬು ಶಾಕಿಸ್ ಇತ್ತಂಡು ಇತ್ತೆಲ್ಲ ಇತ್ತು ಒಂಚೂರು ಬ್ಲಾಕ್ ಆಗಿ ಹಾಕೊಂಡು, ಬಟ್ ಓಕೆ. ಒಂದು ಎಂಕಲ್ 2022 ತ ಕ್ಯಾಲೆಂಡರ್. 2022 ಲಾಸ್ಟ್ ಎಂಕುಲು ಮೂಲ ಇತ್ತಿನ ಇತ್ತಿನ ಟೈಮ್ ಒಂದು 2022 ಎಂಕುಲು ಇಲ್ಲಿ ಬಿಡ್ತೀನಿ. ಸೊ ಅದಾಗ ಪಾದ ಕ್ಯಾಲೆಂಡರ್ ನಲ್ಲ ಉಂಡು. ಸೊ ಮೂಲ ರಡ್ಡ್ ಶಾಕೀಸ್ ಇತ್ತೇನೆ ಎಂಕಲ್ನ ಅದಾಗ, ಅವಲೊಂಜಿ ಮೂಲೊಂಜಿ. ಸೊ ಕಿಚನ್ ಲೆಕ್ಕ ಕಲಿ. ಸೊ ಒಂದೇ ಎಂಕಲ್ನ ಕಿಚನ್ ತುಲೆ, ಕಿಚನ್ ಏತ್ ಮಲ್ಲ ಉಂಡು. 25 ವರ್ಷದ ಪಿರಪದ ಕಿಚನ್ ತುಲೆ ಎಂಚ ಉಂಡು ಬಂದು ಏತ್ ಮಲ್ಲ ಕಿಚನ್. ಸೊ ಕಿಚನ್ ಎಡ್ ಒಂಜಿ ಟಾಯ್ಲೆಟ್ ಬಾತ್ರೂಮ್, ಅಟ್ಯಾಚ್ ಟಾಯ್ಲೆಟ್ ಬಾತ್ರೂಮ್ ಬರ್ಕೊಂಡು ಅಂಡ್ ಒಂಜಿ ರೂಮ್ ಬರ್ಕೊಂಡು. ಸೊ ಒಂದು 1 BHK ಪನೋಲಿ, ಬಟ್ ಇಪ್ಪರಿಗ ಹಾಲ್, ಕಿಚನ್, ದೇವರ್ನ ಕೋಣೆ, ದೇವರ್ನ ಕೋಣೆದ ಉಲೈಡ್ ಒಂಜಿ ರೂಮು ಪ್ಲಸ್ ಒಂದು ಟಾಯ್ಲೆಟ್ ಈತುಂಡು. ಬಟ್ ಒಂಜಿ ರೂಮ್ ಅದು ಎಂಕುಲು ಯೂಸ್ ಮಲ್ತೊಂದಿತ್ತು. ಉಂಡು ಅದೇ. ಬಾಕಿ ಪೂರ ಬಾಕಿ ಓಪನ್ ಆಪರೇಟ್ ಗೊತ್ತಿದ್ದಿತ್ತು. ಉಂದು ಇತ್ತೆ ಎಂಕ್ ಬಂದ್ರೆ ಮದತ್ ಉಂಡು. ಒಂದು ದಾರಿ ಗೊತ್ತಂಡೆ, ಒಂದು ಆಕ್ಚುಲಿ ಕೊಟ್ಟಿಗೆ ಕೊಟ್ಟೆ ಪನ್ಪೇರು ಎಂಕಲ್ ದುಂಬು ಪೆತ್ತ ಎತ್ತನು, ಮೂಜಿ ಪೆತ್ತ ಎತ್ತನು ದುಂಬು ಯಾನ್ ಪುಟ್ಟುನ ಟೈಮ್ ಬೊಕ್ಕ ಸಾಂಕರೆ ಬಂಗ ಬಂದು ಮಾರಿಯೇರು ಅಂಚ ಒಂದು ಅದಕ್ಕೆ ಮೂಜಿ ಪೆತ್ತ ಎತ್ತನು. ಸೊ ಮೂಜಿ ಪೆತ್ತಗುಂಟು ಕೊಟ್ಟಿಗೆ ಎತ್ತನೆ ಎಂಕಲ್ಲ ದುಂಬು. ಬೊಕ್ಕ ಎಂಕುಲು ಇಂಚ ಕೊಟ್ರೆ ಗಿಟ್ರೆ ಪೂರ ದಿವರ ಯೂಸ್ ಮಾಡ್ತಾನಿತ್ತ. ಅಲ್ತಿರ್ತೇವೆ ಗುವೆಲುಗ್ಲ ಪೋಲಿ, ಗುವೆಲುಗ್ಲ ಪೋಲಿ ಕೊಟ್ಟೆ ಕೊಟ್ಟಿಗೆ ಡೈರೆಕ್ಟ್ ಗುವೆಲ್ ಟಚ್ ಇತ್ತುಂಡು ಅಂಚ. ಸೊ ಇಂತ ಕಿಚನ್ ಉಂಡುಲ್ಲ, ನಮ್ಮ ಕಿಚನ್ ಅದು ಗೊತ್ತಂಡೆ ಒಂಜಿ ಟಾಯ್ಲೆಟ್ ಬಾತ್ರೂಮ್ ಉಂಟು. ಟಾಯ್ಲೆಟ್ ಬಾತ್ರೂಮ್ ಟೈಲ್ಸ್ ಪೂರ ಪಾರ್ದು ಹೆಚ್ಚು ಶೋಕ್ ಇತ್ತಂಡು ಗೊತ್ತಂಡೆ ತುಲಿ. ಇತ್ತೆ ಪೂರ ಒಂಚೂರು ಗಲೀಜ್ ಆತಂಡು ಪಂಡ ಇತ್ತೆ ದಾಲ ಯೂಸ್ ಜಾತ ಯೂಸ್ ಮಲ್ಪುಜ್ಜೆರ್ ಅಂಚ. ಸೊ ನಮ್ಮ ಹಾಲ್ ಇರ್ದ ಡೈರೆಕ್ಟ್ ಕಿಚನ್, ಕಿಚನ್ ಇರ್ದ ಟಾಯ್ಲೆಟ್ ಬಾತ್ರೂಮ್. ಬಟ್ ಕಿಚನ್ ಬನ್ನಗ ಒಂಜಿ ರೂಮ್ ಉಂಟು ಲೆಫ್ಟ್ ಇಡ್, ಒಂದೇ ಎಂಕುಲು ಜತೊಂದು ಇತ್ತಿನ ರೂಮ್. ಒಂದೊಂಜಿ ಬೆಡ್ರೂಮ್ ಪಂಡ, ಒಂದು ಬೆಡ್ರೂಮ್ ಎಂಕಲ್ ಎಂಕುಲು ಜೆತ್ತೊಂದು ಇತ್ತಿನ ಮುಲ್ಪ. ಕೆಲವು ಸತಿ ಹಾಲ್ ಇಟ್ಟು ಕೆಲವು ಸತಿ ರೂಮ್ ಅಂಚ. ಒಂದು ಒಂದೊಂದು ಟ್ಯಾರೆಸ್ ಹತ್ತು ಹೊಡಿಲಿ ಫುಲ್ ಅದಾಗದ ತೀರ ಇಲ್ಲಿ ತೀರ ಎಂಚ ಉಂಟು. ಸೂಪರ್. ಹೋಯ್ತದೆ. ಹೋಯ್. ಸೊ ಎಂಕುಲು ದುಂಬುಂಡತೆ ಮುಲ್ಪ ಪೂರ ಕುಲ ಒಟ್ಟುಗಿತ್ತೀನಿ ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಲೆಕ್ಕ ಇತ್ತ ಒಂಜೇ ಇಲ್ಲಡ್. ಸೊ ಬೊಕ್ಕದಾದಂಡ್ ಎನ್ನ ಪೊಪ್ಪಗ್ ಚಿಕ್ಕಪ್ಪಗ್ ಪೂರ ಮದಿಮೆ ಆಯಿ ಬೊಕ್ಕ ಎಂಕಲೆ ಪಾಲಾಂಡ್ ಜಾಗದ. ಸೊ ಎಂಕುಲು ದೂರ ದೂರತ್ತು ಎಂಕಲ್ನ ಎಂಕಲ್ನ ಅಜ್ಜೇರ್ನ ಇಲ್ಲದ ಸೈಡೇ ಎಂಕಲ್ನ ಪೂರ ಪೂರ ಕಲೆ ಜಾಗ ದಿಕ್ಕಣ. ಎಂಕುಲು ಮಾತೆರ್ಲ ಅವಲೇ ಇಲ್ಲಿ ಕಡ್ಕುಲೆ. ಎನ್ನ ಅಜ್ಜೇರ್ನ ಇಲ್ಲಿ ಮೂಲು ಎಂಕಲ್ನ ಇಲ್ಲಿ ಮುಲ್ಪ ಎನ್ನ ರಡ್ಡ್ ಮಾಮಿನ ಕಲ್ನ ಎದುರುಡು ಅಂಚ ಮಾತೆರ್ಲ ಎಂಕುಲು ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಲೆಕ್ಕ ಇತ್ತ ಮುಲ್ಪ. ಬಟ್ ಇತ್ತೆ ದಾದಾತನ ಬಂಡ ಎಂಕುಲು ಏರ್ಲ ಇಜ್ಜ ಮುಲ್ಪ ಮಾತೆರ್ಲ ಸೇಲ್ ಮಲ್ದ ಆತಂಡ್. ಸೊ ಇತ್ತೆ ಇತ್ತೆ ತೋಪಾಯತೆ ಆನ್ ಅವಲ ಅಂಚನೆ ಗೆತೊಂದೇರ್ ಬೇತಕ್ಕುಲು ಎಂಕಲ್ನ ಸೇಲ್ ಆತಂಡ್ ಆಲ್ರೆಡಿ. ಸೊ ಒಂದು ಪೂರ ಎನ್ನ ಚಿಕ್ಕಪ್ಪನ ಜಾಗ ಎಂಕಲ್ನ ಜಾಗ ಮಾಮಿನಕ್ಕಲ್ನ ಜಾಗ ಪೂರ ಜಾಗ ಸೇಲ್ ಆತಂಡ್. ಇತ್ತೆ ಎಂಕಲ್ನ ಇಡ್ಡಿ ಒಂಜಿ ಒಂಜಿ ಸಂತಾನನೇ ಮುಲ್ಪ ಇಜ್ಜಿ ಸಂತಾನನೇ ಇಜ್ಜಿ ಪನ್ಪನು ಅಂಚಾದ ಎಂಕಲ್ನ ಪಂಡ ಫುಲ್ ಮಾರ್ದಾತನ ಎಂಕುಲು. ಅಂಚಾದ ಅದ್ರಲ್ಲಿ ನೆನಪು ಹಾಕೊಂಡು ಐಕ್ ಬೊಕ ನಿಕಲೆ ತೋಪ ಹೊಡಿತಂಡು ಐಕೋಸ್ಕರ ಇಡೆ ಬತ್ತ ಎಂಕುಲು. ಸೊ ನಿಕಲೆ ತೋಜುಂಡು ಅಲ್ಪ ಬೀಚ್ ತೋಜುಂಡು ಸ್ಟ್ರೈಟ್ ಸತ್ತದ ಬೀಚ್. ಬೀಚ್ ಸೊ ಪೋನಾಗ ನಿಕಲೆ ಬೀಚ್ ತೋಪ ಆಗುತ್ತೆ ಬನ್ನಿ. ಸೊ ತುಲೆ ಬೀಚ್ ತೋಜುಂಡು ತುಲೆ ನಿಕಲೆ ಬೀಚ್ ಬೀಚ್ ತೋಜಾರೆ ಅವ್ಳು ಫುಲ್ ಪಾಯ್ದಾಗಲ್ಲ ಬಾರ್ದೇರು ಫುಲ್ ಇಂಚಿ ಸೈಡ್ ಇಂಚಿ ಸೈಡ್ ತುತ್ತೆ. ಓ ಈಲ ಬೈದನಾ ಇದ್ದಿ ఒక వీడియో ಮಲ್ಪುನ ಏರ್ ಏನಂತ ಇಂಚಿನ ರೋಡ್ ಮಾಡಿ. ಸೊ ಎಂಕಲೆಗ್ ಪನಿ ಲೆಕ್ಕ ಉಂಡತೆ ಎಂಕಲೆಗ್ ರೋಡೇ ಇತ್ತಿಜಿ ಇಲ್ಲಗ್. ಇಂದಿತ್ತೆ ನಮ್ಮ ಪೋಪಿನ ಬೀಚ್ದ ರೋಡು ಒಂದು ರೋಡ್ ಹೊಡ್ದು ಎಂಕಲ್ನ ಇಲ್ಲಗ್ 200 ಮೀಟರ್ ನರ್ತೊಂಬು ಹೊರಗಿತ್ತು ಪೊಯ್ಯೇಡು. ಆ ಟೈಮ್ ಪಂಡ 21 ವರ್ಷ 25 ವರ್ಷ ಪಿರಪ್ಪ ಎನ್ನ ಪಪ್ಪ ಕಲ್ಲು ಮಣ್ಣು ಪೂರ ತುಂಬು ತುಂಬು ಪೂರ ಕಟ್ಟುದಿನ ಇಲ್ಲ ಗೊತ್ತುಂಡೆ. ಸೊ ಆ ಟೈಮ್ ಕಟ್ಟುದಿನ ಇಲ್ಲ ಅಪ್ಪಗ ದಾಲ ಇತ್ತಿಜಿ ರೋಡ್ ಪೂರ ಪೂರ ಪೊಯ್ಯೆ ಮಣ್ಣು ಪೂರ ತುಂಬು ತುಂಬುದು ಕಟ್ಟಿದೀನಿ ಗೊತ್ತುಂಡು. ಇತ್ತೆಲ್ಲ ಎನ್ನನಕ ಬೇಜಾರಾಪುಂಡು ನಮಕ್. ಚಿಕ್ಕಲು ಎಂಕುಲು ಆಲ್ರೆಡಿ ಪಡುಬಿದ್ರಿ ಬೀಚ್ ಬತ್ತಾಂಡ ಆತ ಕೈತೋಲ ಎಂಕಲ್ ಒಂದು ಒಂದು ಆಕ್ಚುಲಿ ಪಡುಬಿದ್ರಿ ಮೇನ್ ಬೀಚ್.